ಅಂದೆ ಬದಿತ್ತ ಧರ್ಮೋ ಬಣ್ಣನ ಕೊಡ್ತಾರ ನಾನಲ್ಲ ಬೈದು ಹಲೋ ಮೇಡಮ್ ಎಡ್ಡೆ ಒಯ್ಕ್ಲ ಬೋಡಾಯಿನ ನನ್ನ ಮೊಬೈಲ್ ಚಾರ್ಜ್ ಉಪ್ಪೇರಿದ್ದೆ ನನ್ನ ಮೊಬೈಲ್ ಚಾರ್ಜ್ ಇದ್ದಿತ್ತು ಸ್ವಿಚ್ ಆಫ್ ಆಫ್ 15% ಆಫ್ ಕೊಪ್ಪಲ ಮಗೆಲ್ಲ ನಾನು ಓಡೆ ಹೋಯ್ತಂದು ಇದ್ದಿರ್ತದೆ ಕ್ಲಾಸ್ ಬುಡ್ನಾಗ 4 ಗಂಟೆಗೆ ರೆಡಿ ಕೊಪ್ಪಲ ಮಗೆಲ್ಲ ದುಂಬೆ ಪ್ಲ್ಯಾನ್ ಪಾರ್ದಿತ್ತು ಇರತ್ತು ಅದೇ ಡೀಟೇಲ್ಸ್ ಕೂಡ ನಿಕ್ಲೆ ಇಲ್ಲ ಹೋಗ್ಬೇಕ ಪಂಟ ಅಲ್ಲಿ ಫ್ಯಾನ್ ದೀತು ಗಾಳಿ ಹೊಡೋದು ಮೂಜಿ ಸೊಲ್ಮೆಲು ಮಾತಿರಗ್ಲ ಮೂಜಿ ಐಟಮ್ ಏನು ಬೊಡ್ಚ ಕಂಟಿನ್ಯೂ ಅಲ್ಪನಾ ಗುಡುಗು ಸಿಡಿಲು ಗುಡುಗು ಸಿಡಿಲು ಗುಡುಗು ತೆಡ್ಲು ಮಿಂಚಿ ಬರೋದುಂಡು ತೆಡ್ಲು ಮಿಂಚಿ ಬರೋದುಂಡು ಎಕಡೆ ಎಂಕುಲು ಪರ್ಚೇಸ್ ಪೋದಿತ್ತ ಅವಳು ಮೂಜಿ ಐಟಮ್ ಒಕ್ಕಲು ಆರ್ಡರ್ ಕೊಡ್ದು ಬೈದೇರು ಯಜಮಾನ್ರು ಮೂಜಿ ಐಟಮ್ ಆರ್ಡರ್ ಕೊಡ್ತೀರಿ ಎಕಡಕನ ಗಾಡಿ ಇಜ್ಜಾಂಡು ಸೊ ಎಂಕುಲು ಬತ್ತ ಬಿಲ್ ಮಲ್ತದು ಕಡಪುರ ಪಂತೇರ ಅಕುಲು ನಾನಲ್ಲ ಬೈದು ಮೊಕ್ಕಲ ಅಂದು ಮಲ್ತು ದಿನ ಟ್ಯಾಪನ್ ಅಲ್ಪ ಬಾತ್ರೂಮ್ ಪೋಚುನ್ನ ಮೊಕ್ಕಲು ಆರ್ಡರ್ ಕೊಡ್ತೀನಿ ಅಂದು ಎಡ್ಡುಂಡು ಬಾರ್ನಿಕ್ಲೆ ಪಂಪೆ ಅನ್ಬೊಕ್ಕ ದಾದ ಅಂದು ಇನಿ ಆಯ್ತಾ ಯೂಸೇ ಆವಂದು ಆ ನಮ್ನೆ ತೆಡಿಲ್ ಮಿಂಚಿ ಬರೋದು ಬರ್ಸಮಿನಿ ಬರ್ತನ ಮೊಕ್ಕಲು ಕೊಡ್ತೀನಿ ಐಟಮ್ ಮೊಗ್ಲೆ ಯೂಸೇ ಆವಂದು ಯಜಮಾನ್ರೆಲ್ಲ ಚೊನ್ನೆಲ್ಲ ಸ್ವಾಗತಕ್ಕೆ ರೆಡಿ ಆಯರು ಎಂಕಲ್ ಐಟಮ್ ಬತ್ತುಂಡು ತೂಲೆ ಗೇಟ್ ದುಲಾಯಿ ಬರೋದುಂಡು ದಾದ ಮಾತಾಗ ಮೂಜಿ ಐಟಮ್ ಕಂದುಂಟುಲೆ ಮೂಲೊಂಜಿ ಗಾಡ್ರೇಜ್ ಬೊಕ್ಕ ಮೂಲೊಂಜಿ ಗ್ರೈಂಡರ್ ಬೊಕ್ಕ ಮೂಲೊಂಜಿ ಸ್ಟ್ಯಾಂಡಿಂಗ್ ಫ್ಯಾನ್ ಇಂದೆಂಕ್ ಕಿಚನ್ಡ್ ಸೆಕೆ ಆಪುನೆಕ್ಗೆ ಯಜಮಾನ್ರ ಲೆಕ್ಕೊಡು ಈ ಸಲ ಸಮ್ಮರ್ಗೆ ಎಂಕು ಕಿಚನ್ಡ್ ಸ್ವೆಟ್ ಫ್ರೀಗ್ ಮಿತ್ ಸೀಲಿಂಗ್ ಫ್ಯಾನ್ ಪಾಡ್ನ ದಾದಾಂಡಲ ರಾಪುನ ಪತ್ತುನ ಪೂರ ದಾದಾಂಡಲ ಪೂರ ಎನಿ ಟೈಮ್ ಪಾಡ್ರೆ ಆಪುಜಿ ಇಂದು ಆಂಡ ಇಂಕು ಬೋಡಾಯಿನಾತ್ ಎನಿ ಟೈಮ್ ಪಾಡೋಲಿಗೆ ಬೊಕ್ಕ ದಾದ ಪಂಡಾಕ್ಲೆ ಸಿಟ್ ಔಟ್ ಉಡುಕುಲ್ಲುನಾಗ ಸೆಕೆ ಆಂಡಲ ಇಂದು ಸಿಟ್ ಔಟ್ ಉಡುಪುರ ದೀವೋಲಿಗೆ ಓಲ್ ಪೋಂಡಲ ದೀವೋಲಿಗೆ ಬೊಕ್ಕ ದಾಲ ಫಂಕ್ಷನ್ ಇತ್ತುಂಡಲ ಎಡ್ಡೆಗೆ ಸೊ ಯಜಮಾನ್ರನ ಐಡಿಯಾ ಈ ಸ್ಟ್ಯಾಂಡಿಂಗ್ ಫ್ಯಾನ್ ಬೊಕ್ಕ ಗ್ರೈಂಡರ್ ಕೊಡೆ ಐಟ ಆತೊಂಜಿತ್ತೆ ಒಂದು ಆಪುಜಿ ಲೇಟ್ ಆಪುಂಡು ಸಣ್ಣ ಎರೆ ಬೊಕ್ಕ ಅಂಚೆನೆ ಆಯ್ತಾ ಬೆಲ್ಟ್ದಲ್ಲ ಅಂಚೆನೆ ಕೊಡೆ ಚುನ್ನೆ ಪನೊಂದಿದ್ದೆ ಸೆಕೆಂಡ್ ಹ್ಯಾಂಡ್ ಉಂದು ಬೆಲ್ಟ್ ಟೈಟ್ ಉಂದು ಐಕ್ ಐಕೊಂಜಿ ಗ್ರೈಂಡರ್ ನೆಟ್ ತಾರಾಯಿ ಪೆರಪುನಲ ಉಂಡು ಎಂಕಲ ಇತ್ತಿನ ಗಾಡ್ರೇಜ್ ಒಂತೆಂದು ಆತನ್ ಪೇಂಟ್ ಪೂರ ಪೋತುಂಡು ಪೂರಂದ ಆತನ್ ಅಂಚ ಬೊಕೊಂಜಿ ಗಾಡ್ರೇಜ್ ಮೂಲು ರಡ್ಡ್ ಗಿಫ್ಟ್ ಕೊಡ್ತೇರು ಈತ ಐಟಮ್ಸ್ ಪರ್ಚೇಸ್ ಮಲ್ತಿನೆಕ್ ಇಂದೆರ್ ಎಂಕ್ಲು ಆಲ್ರೆಡಿ ಓಪನ್ ಮಲ್ತ ಮೂಲು ರಡ್ಡ್ ಕಂಟೈನರ್ ಉಂಡು ಸ್ಟೀಲ್ ಕಂಟೈನರ್
ಈ ಕಂಟೈನರ್ ಇಂಚುಂಟು ಗೊತ್ತಿಲ್ಲ ಇಂಚು ಕವರ್ಲಕ್ಕುಂಡು ಇಂಚ ಎಡ್ಡೆ ದಾದ ಪಾಡ್ದ ಒಂದು ತೋಜುಂಡು ಸ್ಟಿಕ್ಕರ್ ಪಾಡೋಡು ಒಂದು ಇಚ್ಚಿ ಇಂದು ತೂಕ ಎಂಡ ನಾನ್ ಸ್ಟಿಕ್ ಅಪ್ಪದ ಕಾವಲಿಜ್ಜಿ ಅಪ್ಪದ ಕಾವಲಿ ಹತ್ತು ನೆಡ್ಡೆತ್ತು ಎಂಡ ಅಲ್ಯೂಮಿನಿಯಂ ದುಪ್ಪುನು ಅಪ್ಪದ ಕಾವಲಿ ಹಾಂ ನಾನ್ ಸ್ಟಿಕ್ ಎಲ್ಲಿಯ ಕಡಾಯಿ ವಾವ್ ಎಂಕುದು ಗೂಡಿತ್ತು ನೀ ಎಲ್ಲಿಯ ಇಂಚಿನ ಇಜ್ಜಾಂಡಿಯ ನಡ ಇಲ್ಲಿಯ ಮಲ್ಲನೆ ಉಪ್ಪುನು ರಡ್ಲ ವಾವ್ ಸೋಕೊಂಡು ಯಜಮಾನ್ರೆ ಅಪ್ಪದೊಂದು ನಾನ್ ಸ್ಟಿಕ್ ಕಾವಲಿ ಯಾವುದು ಅಲ್ಯೂಮಿನಿಯಂ ದುಂಡು ಅವನ್ ವಿಡಿಯೋ ಗೆಡ್ಡೆ ಆಗ್ತದೆ ಅಲ್ಯೂಮಿನಿಯಂ ಅಡಿಗುಲಿ ಯಜಮಾನ್ರ ರಟ್ಟುವೇರ ಗಾಳಿಗೆ ಲುಂಗಿ ಬೆಲ್ಲ ಕ್ಯಾಮರಾ ಆನ್ ಉಂಟು ಎಂಕಲ್ಲ ಗಾಡ್ರೇಜ್ ಪೋಯ್ ನಾವು ರೂಮು ಪೋಯ್ ಪಾತೆರ ಒಂದು ಪನ್ಪೆ ಈಗಲೇ ನಮಕ್ ಗಾಡ್ರೇಜ್ ನೀಡಿಜ್ಜಿ ಮೂಲು ವಾರ್ಡ್ರೋಬ್ ಉಂಡು ರಡ್ಡ್ ಆ ಮೇಟ್ಲುಂಡು ಈ ಮೇಟ್ಲುಂಡು ಆಂಡ್ಲ ಯಜಮಾನ್ರೆಗ್ ಅರ್ನಪುರ ಫೈಲ್ಸ್ ಅರ್ನಪುರ ಪುರ ದೀಯರೆ ಅವೇ ಆವುಡು ಈ ಗಾಡ್ರೇಜ್ ಯಜಮಾನ್ರನ ಫೈಲ್ಸ್ ಬೊಕ್ಕ ಅವು ಇಂದು ಪುರ ಪೋಂದು ಬೈದು ಕಲ್ಲರ್ಲ ಪೋತುಂಡು ಬೊಕ್ಕ ದಾದ ಬೊಕರ್ನ ವೈಟ್ ದ ಶಾಲ್ಸ್ ಬೊಕ ಕೆಲವು ತಿಕ್ಕಂದಿನ ಐಟಮ್ ಕರ್ಚಿಪ್ಸ್ ಅವು ಇನ್ ಪೂರ ತಿಕ್ಕ ದೀಪೇರ ರೈಟ್ ಚಿಪ್ಸ್ ಹತ್ತುಂದು ನಂದು ಐಕೊಂಜಿ ಸಿಂಪಲ್ ಗಾಡ್ರೇಜ್ ಆವುಡು ಮತ್ತೆ ಪೋಂದು ಬೈದನ್ ಕಲ್ಲರ್ ಪೂರ ಡಿಮ್ ಆತನ್ ಐಕ್ ಈ ಗಾಡ್ರೇಜಿಗೆ 16 ವರ್ಷ ಎಂಕಲ ಮದಿಮೆದ ಟೈಮ್ ಮದಿಮೆ ಅದು ನೆಕ್ಸ್ಟ್ ಮಂತ್ ಮದಿಮೆ ಆಯ್ನಪ್ಪ ಗದ ಪೂರ ಇಲ್ಲದ ಸಾಮಾನು ಪೂರ ಬದಿಟ್ಟು ಬೈದಿನ ಪೂರ ಮತ್ತೆ ಬದಿ ಕೊಡ್ದೆ ತೊಂದೇನೆ ₹1 ಆಸ್ತಿ ತೊಂದೇನೆ ಆತ ಅಂದೆ ಬದಿತ್ತ ಧರ್ಮೋ ಪೊಣ್ಣನ ಕೊಡ್ತನ ನಿಜ ಎನ್ನರು ಪೋಲೆಯವರ ಇರುವ ಪವನ್ ಬಂಗಾರಕ್ಕೆ ಎಂದು ಚೊರಚೊರೆ ಮಂತದ್ದು 15 ಪವನ್ ಆಗ್ತದೆ ನನ್ನ ದೊಡ್ಡಮ್ಮನ ಎಪ್ಪಡ ಇತ್ತೆ ದೊಡ್ಡಮ್ಮ ಚೊರೆ ಮಂತಿದ್ದೀನಿ ದೊಡ್ಡಮ್ಮ ಕೊರ್ಪೇನೆ ದೊಡ್ಡಮ್ಮ ಕೊಡ್ತದೆ ದೊಡ್ಡಮ್ಮ ಅಂತ ಏನಿಲ್ಲದ ಪಾಡ್ದಿಜರ 15 ಪವನ್ ಬಂಗಾರ ಮೇರೆ ಪನ್ಪಂತುಲಗೆ ಅಂದು ದೈದಿನಿ ಮೇರೆ ಪೊಕ್ಕಡೆ ಪಣ್ಣೆ ಅನ್ ಬದಿ ನಾಡಾರ್ದು ತೊಂದೆರು ಧರ್ಮಗ್ರ ರಾತಜೆ ಧರ್ಮಗ್ ₹1 ಪೊಣ್ಣನ ಮಾತ್ರ ಈರು ಕಾಲಿ ಬತ್ತುಂತುದಿನಿ ಹಾಲ್ಡ್ ಖರ್ಚಿಲೆಂಕಲ್ಲ ಬಂಗಾರ್ಲೆಂಕಲ್ಲ ಕಾಲಿ ಬೈದಿನಾರು ಬರುವ ಯಜಮಾನ್ರು ಒಯ್ತಂದುಲ್ಲೇರು ಸೆಟ್ಟಿಂಗ್ ಮಲ್ತಂದುಲ್ಲೇರು ಈ ಗಾಡ್ರೇಜ್ ಪುರ ಇಂಚೇನೆ ಇದುವೇ ಪುರ ಬಾಂಡ್ ಅವು ಇಂದು ಬಂದು ಎನ್ನ ಮದಿಮೆದ ಕನ್ನಡಿ ಕಲಶದ ಕನ್ನಡಿ ಹಿಡಿಯುವ ಸಮಯ ಅನಿ ಪದ್ಯ ಉಂಡತ್ತ ಕಲಶದ ಎನ್ನ ಮದಿಮೆದ ಕನ್ನಡಿ ಒಂಜಿ ಎಂಕ್ಲೆ ಖರ್ಚಿತುದು ಆತ ಬಂಗಾರ ಪುರ ಕೊಂಡಲದಾಲ ಲಾಸ್ ಇಜ್ಜಿ ಯಜಮಾನ್ರೆ ಇಂಕ್ ಎಜುಕೇಶನ್ ಸುಮಾರು ಕೊರಿಯರು ಸುಮಾರು ಕಲ್ಪಾಯರೆ ನಾನು ಆಯುಷ್ ಸುಮಾರು ಕಲ್ಪಾಯರು ಬ್ಯೂಟಿಷಿಯನ್ ಟೈಲರಿಂಗ್ ಬ್ಯಾಂಕಿಂಗ್ ಕೋರ್ಸ್ ಅತ್ತು ಸೊಸೈಟಿ ಕೋರ್ಸು ಬೊಕೆಂಚಿನ ಪುರ ಕಲ್ಪದಾರಿ ಯಜಮಾನ್ರೆ ಸುಮಾರು ಓ ಕಲ್ಪ ಅಂದಿರ ಕಲ್ಪದಾರು
ಗೂಗಲ್ ಕಲ್ಪದಾರ ಗೂಗಲ್ ಅಕೌಂಟ್ ಚಾಕಟೆಡ್ ಅಕೌಂಟ್ ಪೂರ ಇಂದು ಅಜ್ಜಿ ಬೆಡಿ ಎರಡು ಪುರ ನಿಗಲ ಮದಿಮೆದ ಕನ್ನಡಿ ಇತ್ತೆಲ್ಲ ಉಂಡು ಕಮೆಂಟ್ ಮಲ್ಪೆ ನಮ್ಮ ಮದಿಮೆ ಅದು ಈ ಸಲ 15 ವರ್ಷ ಆಪುಂಡು ಆಂಡಲ ಮದಿಮೆದ ಕನ್ನಡಿನೇ ಅಂತ ಇತ್ತೆ ಅಂಚನೆ ಏರ್ ಪುರ ದೀತಾರೆ ಕಮೆಂಟ್ ಮಲ್ಪೆ ಮದಿಮೆದ ಕಂಡಾಡಿ ದಿಯಾನೆ ಓಕೆ ಗುಡಿದಿದ್ದಿ ಕಂಡನಿ ಎತ್ತಿ ಕನ್ನಡಿ ಒಂದು ಮೆಮರೀಸ್ ಪುರ ಈ ಇಂಚಿನ ಸ್ವೀಟ್ ಮೆಮರೀಸ್ ಪುರ ಖುಷಿ ಆಯ್ತು ಅಂಜಿ ಅಲ್ಲದಿನ್ನ ವೈರಸ್ ಉಂಟು ಬಾಯಕೆದ ಹಾ ಬಾಯಕೆದತ್ತಾವ ಮದಿಮೆದ ಎನ್ನ ಮದಿಮೆದ ಎನ್ನ ಜಕ್ಕೆಲಿಗೆ ಬರ್ದಿನ ವೈರಸ್ ಉಂಡು ಆಯ್ತಕ್ಕ ಹೊರ ಆಯುಷನು ಪತಂ ಪೋತೆ ಆತೆ ಮೂಲಾಗಿ ಬೋಲ್ತುದಂಡ ತಂದುದಾಗ ಇಂದು ಅವೀರ್ನ ಅವಳ ಮತ್ತೆ ನಂಗೊಟ್ಟಿ ಇಂದನ್ನು ಬರಿಯಸು ಇಂದು ಕನ್ನಡಿ ದಾರ ಸೀರೆ ಪುರ ದೀತಾಂಡು ಎಂತ ವಿಡಿಯೋ ಮಂತೊಂದುಂಡತ ದಾರೆ ಸೀರೆ ಎಲ್ಲ ತೋರ್ಸ್ಪಾಗ ಎನ್ನ ದಾರೆ ಸೀರೆ ಪೊಂಬೆ ಹೆಂಗ್ ಸೂಪರ್ ತೋಜಂಚು ಪದಿಜ್ಜಿನಡ ಈತು ಕಾಸ್ಟ್ಲಿ ಈತು ಸೋಕದ ಸೀರೆ ದೆತ್ತು ಕೊಡ್ತುವೇರ ಹಾ ಒಂದು 10,000 ಸೀರೆ ಅಪಗದ ಅಂದು ಬದಿ ಕೊರ್ನೆಟ್ಟು ಕೊಡ್ತಾರೆ ಇಜಿಂಡ ಅಪಗಿಂಚ ಸ್ಟೋನ್ ಪುರ ಬತ್ತಿನ ಸೀರೆಗೆ ಏತು ರೇಟ್ ಅಪಗ 10,000 ದಾರೆ ಸೀರೆ ಪಂಡ ಬಾರಿ ಮಲ್ಲ ಇತ್ತೆ 10,000 ಲೆಕ್ಕನೆ ಹೆಚ್ಚಿ ಇತ್ತೆ ಕಮ್ಮಿ ಪಂಡಲ್ಲ ಒಂದು 40,000 ದಾರೆ ಸೀರೆ ತೆಪ್ಪೋಡು ಎಂಕ್ ಒಂದು ಕೆಂಪು ಜಾಸ್ತಿ ಇತ್ತಿನ ಸಾರಿ ತೆಪ್ಪೊಡು ನಾನು ಕೆಂಪು ಜಾಸ್ತಿ ತೋಜನೆ ದೇಯ್ದೀನಿ ಗೋಲ್ಡನ್ ಅತ್ತು ಏತೆಡ್ಡೆ ಸೀರೆ ಇತ್ತೆಲ್ಲ 16 ವರ್ಷ ಮತ್ತು ಒಂಜಿ ಸ್ಟೋನ್ಸ್ ಪೂರ ತಾಳ್ದುಜಿ ಪಂಡ ಇಂದರೆಗೆ ಒತ್ತರೆ ದಿನರ ದಾದ ಸುರಾಪುನ ಇತ್ತೆ ಪೂರ ಮೇರ ಒತ್ತರೆಡು ಪೂರ ದಾಕುದ್ವೇರೆ ಆಯುಷನ ಜನ್ಮ ಪತ್ರಿಕೆ ಬೊಕೊಂಜಿ ಆಯುಷನ ಫಸ್ಟ್ ಬರ್ಡೇದ ನೈಟ್ ಕುತಿಕೊಂಡು ಇದು ಮ್ಯೂಸಿಕ್ ಆವೊಂದಿತ್ತು ನಿಂಚ ಒತ್ತಿನಾಗ ಮತ್ತೆ ಬ್ಯಾಟ್ರಿ ದೀನಡೆಗೆ ಬ್ಯಾಟ್ರಿ ಮುಗಿದು ನಾನು ಕಿನ್ನಿ ಆಯ್ಸು ಕೇಕ್ ಕಟ್ ಮಾಡಿದಿನ ಹ್ಯಾಪಿ ಬರ್ಡೇ ಟು ಯು ಇನ್ನು ಫುಲ್ಲು ಬಿಸಿ ಫುಲ್ ಒತ್ತಾರೆ ಈ ಗಾಡ್ರೇಜ್ ಬರ್ತದೆ ಈ ಯಜಮಾನ್ರ ಒತ್ತರೆಡು ಆಯ್ತು ದಾದ ಪಂಡ ಯಾನ್ ಒಂಜಿ ಟಾಯ್ಲೆಟ್ ಕ್ಲೀನಿಂಗ್ ದ ವಿಡಿಯೋ ಮಲ್ತಿತ್ತೆ ದುಂಬು ಐಕ್ ರೀಸೆಂಟ್ ಅದೊಂಜಿ ಕಮೆಂಟ್ ಬತ್ತನ ಅವು ಸ್ಪ್ರೇ ಇರು ದಾದ ಮಲ್ತದಿನಿಂದ ಅವಂದು ಪ್ರೈಮ್ ಟಾಯ್ಲೆಟ್ ಸ್ಪ್ರೇ ಪ್ರೈಮ್ ಟಾಯ್ಲೆಟ್ ಸೀಟ್ ಸ್ಯಾನಿಟೈಸರ್ ಬಾರಿ ಸ್ಮೆಲ್ ಒಂಥರ ಊದುಪತ್ತಿ ಸ್ಮೆಲ್ ಯಾನ್ ಜಸ್ಟ್ ಸ್ಪ್ರೇ ಮಂತ್ ಪತ್ತಂ ಬರ್ಪುನು ಇಂದು ಯೂಸ್ ಆತಿನತ್ತು ಟಾಯ್ಲೆಟ್ ದನ್ ಮೂಸೊಂದುಲ್ಲ ಪನೊಡ್ಚಿ ಇಂದು ಯೂಸ್ ಆತಿನತ್ತು ಇದು ಜಸ್ಟ್ ಈ ಮಂತ್ ತಂದಿನ ಇರೆಗ ಆಪುಂದ ಕೇಟ ತುಲೆಯಲ್ಲಿ ಏತು ಸ್ಪೀಡ್ ಅಲೆ ಅವ್ರ ಆಮೇಲೆ ಪಪ್ಪ ನೋಕುನು ಪಪ್ಪೆ ಕಡೆ ಬಿಕ್ಕೊಂತೆ ಅಂತ ಪಪ್ಪ ಹೌದು ಆಮೇಲೆ ಪೂಯರು ಯಾರು ಕೂಡ ಬರ್ತೀನಿ ಕಬರ್ಡ್ ಸಟ್ ಮಂತಾಂಡ್ ನೆಲ ಪೂರ ಒರಸದಾಂಡ್ ಮೂಲ ಪೂರ ಧೂಳು ಬೂರ್ದಿ ಇತ್ತಂಡು ಆ ಕಬಟ್ ಕ್ಲೀನ್ ಮಲ್ಪುನಾಗ ನಾನೈತೆ ನೆಲ ಒರಸಿ ನಾನೈತೆ ಮಕ್ಕಳು ಗ್ರೈಂಡರ್ ಸಟ್ ಮಲ್ತಂದುಲ್ಲೇರು ಫ್ಯಾನ್ ಆಂಡ್ ಯಪ್ಪ ಫ್ಯಾನ್ ಆಂಡ್ ಕಬಟ್ ಆಂಡ್ ನನ್ನ ಗ್ರೈಂಡರ್ ಬಂದು ತುಂಬ ನಿಜ ನೋಡ್ತೀವನಪ್ಪೆ ಹೊರ್ತೀನಿ ಇದೇನಿಲ್ಲ ಅನ್ನೆಲ್ಲ ಬೆಗ್ದಿಲ್ಲ ಅತ್ತಿ ಕಂಡೆಲ್ಲ ಬಿಡಿದಿಲ್ಲ ಇದು ರೇಣುಕ ನೆತ್ತ ಇಂಬೆ ಆಶೀರ್ವಾದ ಬರಲಿ ಮಂಡಲ ಎನ್ನನೆ ಮಲ್ಲ ಎನ್ನ ಬದಿಟು ಕಂದಿನ ಗ್ರೈಂಡರ್ ಮಲ್ಲ ಎನ್ನ ಉದ್ದೊಂಡ ನಮನು ಕಲಂದು ಉದ್ದೊಂಡು ಕೊಡಿ ಉದ್ದೊಂಡು ಎಂತ ಎಂತ ಬರದ ನೋಡಿ ಆಂಡರ್ ಎನ್ನ ಬದಿಟು ಕಂದಿನೇ ಮಲ್ಲ ವರ್ಷೆ ಯಾನ್ ಪೊಕ್ಕಡೆ ಬಣ್ಣ ಅವೆನ್ನ ಮದಿಮೆ ದತ್ತು ಅವೆನ್ನ ಇಲ್ಲೊಕ್ಕೆಲ್ಗ ಎನ್ನ ಅಮ್ಮ ಕೊಡ್ತೀನ ಗ್ರೈಂಡರ್ ಎನ್ನ ಮಮ್ಮಿ ಜಾನ್ ಹೆಂಗ್ ಗ್ರೈಂಡರ್ ದಿತ್ತು ಕೊಡ್ತೀನಿ ಗಿಫ್ಟ್ ಕೊಡ್ತೀನಿ ಎನ್ನ ಮಮ್ಮಿ ಜಾನ್ ಹೆಂಗಲ್ಲ ಇಲ್ಲೊಕ್ಕೆಲ್ಗ
ನಿಕ್ಲೆಗ್ ಗ್ರೈಂಡರ್ ಫಸ್ಟ್ ಕಂತಿನ ನೀ ದಾದ ಮನ್ಪೊಡು ಬಂದು ಏರೆಗ್ ಗೊತ್ತಿಜ್ಜಿ ನಾನು ಪನ್ಪೆ ದಾದ ಮಲ್ಪೊಡು ಉಂದು ನಿಕುಲು ಈ ಪ್ಲಗ್ ಬಂದು ಇನ್ವರ್ಟ್ ಸುರೂಕು ನೀರು ಮೈತದು ದೆಕೊ ನೋಡು ಹೊಸ ಕಲ್ಲಿಗೆ ಸುರುಟು ನುಪ್ಪು ಪಾಡ್ದು ಕಡೆಯೋಡು ದಯ ಪಂಡ ಐಟ್ ಪೊಯ್ಯೆ ಪೂರ ಉಪ್ಪುಂಡು ಆ ಪೊಯ್ಯೆ ಪೂರ ಕೋಡಾಂಡ ಚೂರು ನುಪ್ಪು ಪಾಡ್ದು ಕಡೆಯೋಡು ನುಪ್ಪುದ ಕಲ್ಲರ್ ಚೇಂಜ್ ಆಯ್ತುಲೆ ಮಣ್ಣು ಕಲ್ಲು ನುಪ್ಪು ಸಜ್ಜಿಗೆ ಅದು ಕಲ್ಲರ್ ಚೇಂಜ್ ಆಯ್ತು ಮಣ್ಣು ಮಣ್ಣದ ಪೊಡಿ ಪೂರ ವಾರಿ ಒಂಜಿ ಫಸ್ಟ್ದ ದಿನ ರಾತ್ರಿ ವಾರಿ ಕುಸಿಟ್ಟು ರಡ್ಜಲ ನೈತಂದುಲ್ಲೇರೆ ರೇಣುಕಲ ಆಶೀರ್ವಾದ ಭಾರಿ ನೆಟ್ಟು ಭಾರಿ ಅಕ್ಕಿ ಭಾರಿ ಕುಸಿಟ್ಟು ವಾ ತೆಲಿಕ್ಕೆ ವಾ ನಲಿಕ್ಕೆ ರಡ್ಡೆ ತರ ಭಾರಿ ನಲಿಕ್ಕೆ ಯಾನ್ ಫಸ್ಟ್ ಗಡ್ಡೆ ಜನ ತಿರ್ಗೊಂದು ಅದು ಕನೆದಿನಿ ಎಂಕ್ ಕಿಚನ್ ಇಟ್ಟು ಸೆಕೆ ಹಾಪುನೆಗ್ ಫ್ಯಾನ್ ಹಾಯ್ ತೂಲಗೆ ಮೂಲು ಫ್ಯಾನ್ ಇದು ಕುತ್ತ ಬುರೋಂದಿನಿ ನಂಬೆ ಓ ಗುಡ್ ಮಾರ್ನಿಂಗ್ ಮಾಡ್ತಿರಲ್ಲ ಎನ್ನ ಪುಲ್ಲೆಕಾಂಡದ ಸುರೂತ ರೊಟ್ಟಿಂದಾದ ಪಂಡ ಬೆಚ್ಚ ನೀರು ಪರ್ಪುನ ಅಂಚ ಮುಲು ಬೆಚ್ಚ ನೀರು ದೀವೊಂದುಲ್ಲೆ ಎಂಕಲ ಇಶುಗ್ಲ ಬೇಗ ಲಕ್ಕೊಡು ಬಂದು ಎನ್ನಿದ್ದೀನಿ ಅಲಾರಾಮ್ ದೀತೀನಿ 6 ಗಂಟೆಗೆ ಯಾನ್ ಅಲಾರಾಮ್ ದೀತೀನಿ ಆಜರೆಗೆ ಆಯುಷ್ ದೀದಿತ್ತೆ ಎನ್ನ ಅಲಾರಾಮ್ ಯಾನ್ ಗಡಿ ಆಫ್ ಮಂತ್ ಜೈದೆ ಆಯುಷ ಏನ ಪಿದೈ ದೀದಿತ್ತೆ ಶೋಕೇಸಡ್ ಅಂಚ ಅಲಾರಾಮ್ ಆತಿನನೆ ಗೊತ್ತುಜ್ಜಿ ಇತ್ತೆ ತೋನಾಗ 7:10ಗೆ ಹಾಲಿಗೆ ಬಂದಾಗ ಅಲಾರಾಮ್ ಆವೊಂದುಂಡು ಎಂಕುಲು ಲಕ್ಕನಾಗಲ ಗಂಟೆ 7:10 ಇಂಚ ಲೇಟಾದ ಲಕ್ಕಣದಾದ ಮನ್ಪುನು ತಿಂಡಿಯಿಂದ ಆಪುಜಿ ಸಡನ್ ಪ್ರಿಪ್ರೇಷನ್ ದಾಲ ನೈಟ್ ಮಂತಿದ್ದಿತ್ತನೆ ಮನ್ಪುಲಿಜಿನ ದಾದ ಮನ್ಪುಂಡು ಅಂಚ ಆನುಲು ಇನ್ಸ್ಟಂಟ್ ಅದೊಂಜಿ ದೋಸೆ ಎಲ್ಲ ಐಕೊಂಜಿ ಮುರ್ಕಾಯರ ಪನ್ಪೆರತ ದೋಸೆಗೆ ಮುರ್ಕಾಯರ ದಾಲ ಬೋಡಾತ ಐಕ್ ಚಟ್ನಿದ ಬದಲು ಮುಳೊಂಜಿ ತೆತ್ತಿದ ಕಜಿಪ್ ಮಂತದು ಎಂಚಾಲ ಎಂಕನ ಬ್ರೇಕ್ಫಾಸ್ಟ್ ರೆಡಿ ಅಂಡ್ ಭಾರಿ ಟೇಸ್ಟಿ ಬ್ರೇಕ್ಫಾಸ್ಟ್ ಎಂದು ಗುಡ್ ಮಾರ್ನಿಂಗ್ ಪುಲ್ಲಗಾಂಡದ ಸೊಲ್ಮೆಲು ಮಾತೆರೆಗ್ಲ ಚಾ ಪೂರ ಬರ್ದಾದು ಪಿದಾರ್ದಾಂಡು ಆಂಡಲ ಪಿದಾರ್ದಾಂಡಲ ಎನ್ನ ಕೋಡದ ಬೇಲೆ ಬಾಕಿ ಆಗ್ತದೆ ನಮ್ಮ ಕೋಡೆ ಮಲ್ದಿಜಿ ಆ ಬೇಲೆ ಅಂಚ ರಪ್ಪಕ್ಕಲೆ ಹಾಯ್ ಪನ್ಪೆಂಗ ನಾ ಚಾ ಪೂರ ಆಂಡ್ ಇನ್ಸ್ಟಂಟ್ ಬ್ರೇಕ್ಫಾಸ್ಟ್ ಆಂಡ್ ದೋಸೆ ಎಲ್ಲ ಎಗ್ ಕರಿಲ ಓಕೆ ಇತ್ತೆ ಹಾಯ್ ಪನ್ಪುನಕ್ಲೆ ಜಾನ್ವಿ ಪಿ ಆರ್ ಮುರಾಣಿ ಹಾಯ್ ಪನ್ರೆ ಪಂತೀರ ಐ ಆಮ್ ಸಾರಿ ಜಾನ್ವಿ ಮುರಾಣಿ ದಟ್ ಮಿಸ್ ಆದುಕೊಂಡು ಸೊ ಜಾನ್ವಿ ಇರೆಗ್ ಬಿಗ್ ಹಾಯ್ ಅಂಚನೆ ಶ್ರುತಿ ರಿತೀಶ್ ಆರ್ನ ಎಲ್ಯ ಬಾಲೆ ಹಾಯ್ ಪನ್ರೆ ಪಂತೀರು ಎಲ್ಯ ಬಾಲದ ಪುದರ್ ಪಂತಿಜರ್ ಮೇ ಬಿ ರಿತೀಶ ಆದಿಪ್ಪು ಬಿಗ್ ಹಾಯ್ ಶ್ರುತಿ ಬೊಕ ರಿತೀಶ ಭವ್ಯ AS ಅರ್ನ ಜೋಕುಲ್ ಸೊನಾಲಿ ಬೊಕ ಇಶಾನ್ಗ್ ಹಾಯ್ ಪನ್ರೆ ಪಂತೀರ್ ಹಾಯ್ ಸೊನಾಲಿ ಹಾಯ್ ಇಶಾನ್ ಅಂಚನೆ ತೇಜು ಜಾನ್ವಿಕ್ ಪೇರ್ಲ ಹಾಯ್ ಪನ್ರೆ ಪಂತೀರ್ ತೇಜು ಹಾಯ್ ಜಾನ್ವಿಕ್ ಹಾಯ್ ಬೊಕ ತುಳುನಾಡು ಪೊರ್ಲು ಲವ್ಲಿ ಕಮೆಂಟ್ ಮಲ್ದೇರಿ ಇರ್ನ ತೆಲಿಕೆದ ಮೋನೆ ತೂಪುನನೇ ಒಂಜಿ ಪೊರ್ಲು ಕೀಪ್ ಸ್ಮೈಲಿಂಗ್ ಎವ್ರಿ ಡೇ ಥ್ಯಾಂಕ್ ಯು ಸೋ ಮಚ್ ತುಳುನಾಡು ಪೊರ್ಲು ಇರ್ನ ಪುದರಿಜ್ಜಿ ಬೊಕ ಸುಮಿತ್ರ ಅರ್ನ 27th ಬರ್ಡೇ ವಿಶ್ ಮನ್ಪೆರಂತೇರು ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ಸುಮಿತ್ರ ಪ್ರಭಾ ರೋಹಿದಾಸ್ ಅರ್ನ
ಅರ್ನಲ 27th ಬರ್ಡೇ. ಹ್ಯಾಪಿ ಬರ್ಡೇ, ಮೆನಿ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ಪ್ರಭಾ ರೋಹಿದಾಸ್. ಅಂಚನೆ ಮಾಲಿನಿ ಶೆಟ್ಟಿ ಅರ್ನ 27th ಹ್ಯಾಪಿ ಬರ್ಡೇ ನಿಕ್ಲೆ 27th ದಕ್ಲೆ ಪೂರ ಅಡ್ವಾನ್ಸ್ಡ್ ಹ್ಯಾಪಿ ಬರ್ಡೇ ವಿಶಸ್. ಹ್ಯಾಪಿ ಬರ್ಡೇ, ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ಮಾಲಿನಿ ಶೆಟ್ಟಿ. ಬೊಕ್ಕ ನಿಕ್ಲೆಗ್ ಅವೇ ದಿನ ಪನೋಡನ ನಿಕ್ಕುಲು ಐತ ದುಮ್ನಾನಿ ಪನೋಡು ಇಂಚ 27th ಪಂಡ ಇಂಕ ನೆನ ಪೊರಿಂಡ ಯಾನ್ ಪನ್ಪೆ ಇಜುನ ಯಾನ್ ಏಪ ತೂಪೆ ಹಾನಿ ಪನ್ನೋಡು ಆಪುಂಡು. ಬೊಕ್ಕ ಅಶ್ವಿನಿ ಗಾಣಿಗಾರ್ನ ಇನಿ ಬರ್ತ್ಡೇ. ಅಶ್ವಿನಿ ಗಾಣಿಗಾರ್ನ ಮೆಗ್ದಿನ ಬಾಲದ ಬರ್ತ್ಡೇ ದಾದನ ಮೆಗ್ದಿನನ ಅರ್ನನ ಗೊತ್ತು ಈ ಸರಿ ಹಿಂಗೆ ಮರೆತು ಗೊತ್ತು ನಾನು. ಅಶ್ವಿನಿ ಗಾಣಿಗ ವಿಹಾನ್ ಎಂದು ಬರುತ್ತೆ. ಸೊ ಅಶ್ವಿನಿ ಗಾಣಿಗ ಅರ್ನ ಮೆಗ್ದಿನ ಬಾಲ ದಿಪ್ಪು ಗೊತ್ತುಜಿ ವಿಹಾನ್ಗೆ ಬರ್ಡೇ ವಿಶಸ್ ಪಂತೇರು. ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ವಿಹಾನ್ ಬಾಬಾ. ಗಾಡ್ ಬ್ಲೆಸ್ ಯು ಆ್ಯಂಡ್ ಬೊಕ ಎಂಚಿನ ಗಾಡ್ ಬ್ಲೆಸ್ ಯು ಬೊಕ ಬಿ ಹ್ಯಾಪಿ ಆಲ್ವೇಸ್. ಓಕೆ ಮಸ್ತ್ ಲೇಟ್ ಆಂಡಿ ಏನು ಮಾರ ಚುನ್ನ ಬಲ ಪೂರ ಆಫ್ ಮಾಡ್ತದೆ. ಟಿಫಿನ್ ಪೂರ ನಾನದಿ ಓಡು ಎಲ್ಲ ಮಗಕ್ಕೆ ಏನೊಂದು ಲೀರ್ ನಾನ ಓದೋಡ ಕಮೆಂಟ್ ಏಪ್ಪ ಪೊರ್ತಾಂಡು ನಚ್ಚ ಟಿಫಿನ್ ಪೂರ ನಾನದಿ ಓಡ್ದು ಇಜನ ಏಪಲ ಕವರ್ಡ್ ಪೂರ ಪಾಡ್ದೀಪ ಇನ್ನು ಅವಲ ಕುರ್ಸು. ಓಕೆ ನನ್ನ ಈ ವ್ಲಾಗ್ ನೆಡೆ ಮುಗಿಪುಗ ತಿಕ್ಕಗ ಎಲ್ಲದ ಕೂಡ ಒಂಜಿ ಹೊಸ ವ್ಲಾಗ್ ಅಡೆ ಮುಟ್ಟ ಯಾನ್ಲ ಕಾಪೆ ನಿಕ್ಕುಲ್ಲ ಕಾಪ್ಲೆ. ಟೇಕ್ ಕೇರ್, ಬಾಯ್ ಬಾಯ್.